ಹಲೋ ಗೈಸ್, ಗುಡ್ ಮಾರ್ನಿಂಗ್ ಗೈಸ್. ತುಲೆ ಗೈಸ್ ಇಂದಾದ ಪಂಡ ನಮ್ಮ ಅಲ್ಪ ದೇವಸ್ಥಾನಕ್ಕೆ ಶೂಟಿಂಗ್ ಬೈದೇರು ಪಂಡ ಆಲ್ಬಮ್ ಸಾಂಗ್ ಶೂಟಿಂಗ್ ಮಲ್ಪನದ ಅಂಚ ದೇವೇರ್ನ ಅಲ್ಪ ಶೂಟಿಂಗ್ ಮಲ್ಪರ ಬೈದೇರು. ಸೊ ಅಂಚೈತೆ ನಮ್ಮ ಮಾಡಿಗೆ ಪೋಂದಿಲ್ಲ. ನಮ್ಮ ಮೇಡಮ್ ಡ್ಯಾನ್ಸ್ ಮಲ್ಪರಿಗೆ ಲಿಶು ಅಲ್ಲಿಗೆ ಒಂಚೂರು ಶೀತ ಆತನು ಪಂಡೆ ಮಸ್ತ್ ಮೈಂದಿತ್ತು ಮುಲ್ಪ ಅಂಚೈತೆ ಅಲ್ಲಿಗೆ ಶೀತಲ ಆತನು. ಸೊ ಅಂಚೈತೆ ಪೋಂದಿಲ್ಲ. ಸೊ ಬುಕ್ಕ ತಿಕ್ಕ ಓಕೆ ಮರ್ದ ಬಲಿಯಲ್ಲಿ ಶೂಟಿಂಗ್ ಸ್ಟಾರ್ಟ್ ಆನ ಗೊತ್ತುಜಿ ಅಲ್ಲಿಗೆ ಏನು ಶೀತ ಅನಗ ಅಂದು ಕೊರ್ಪುನು ಸಾಂಬ್ರಾಣಿ ಬೊಕ್ಕ ತುಳಸಿದ ರಸ ಅಂಚ ಮಲ್ತು ಚೂರು ಕೊರಿಯೆ ಬೊಕ್ಕ ಚೂರೈಕೆ ಚೀಯತ್ನೆ ಇಲ್ಲ ಪಾಡಿಯೆ. ಸೊ ಅಂಚ ಸಕ್ಕರೆ ತಿಂದಲ್ಲಿಗೆ ಮರ್ದ ಬರ್ದೈಕೆ ಸಕ್ಕರೆ ಬೋಡೆ ಅಂಚ ಪುರ ಕೊರ್ದತ್ತನಿತ್ತೆ ತುಕ ಶೂಟಿಂಗ್ ಸ್ಟಾರ್ಟ್ ಆನ ಗೊತ್ತುಜಿ. ಸ್ವಲ್ಪ ಶೂಟ್ ಮಾಡ್ತು ಒಂದೊಂದೇದು ಮುಲ್ಪ ತುಲೆ ದೇವಿನ ಪಾತ್ರದಂಚಿ ಬಾಲೆ ಅರೆ ಇಲ್ಲೇ ಪೊಣ್ಣು ಅಲ್ಪ ಶೂಟಿಂಗ್ ಮಂತೊಂದುಲ್ಲೇರು ಅಂಚ ದೇವಿನ ಒಂಜಿ ಆಲ್ಬಮ್ ಸಾಂಗ್ ಮಲ್ಪೇರು ಅಂಚ ಮುಲ್ಪ ಶೂಟಿಂಗ್ ಬತ್ತಿತ್ತೇರು. ಸೊ ಅಂಚ ತುಲೆ ಅಗ್ಲು ಮಸ್ತ್ ದೂರದಕ್ಲು ಬೇಲೂರ್ದಂಚಿದಕ್ಲು ಬತ್ತೀನಿ ಅವು ಪಂಡ ಆರು ದೇವಿನ ಮಲ್ತೆರತೆ ಆರು ದೇವಿನ ಪಾತ್ರ ಮಲ್ತೇನಾರು ಬೊಕ್ಕ ಪುರ ನಮ್ಮ ಕುಡ್ಲದಕ್ಲೆ ಬೊಕ್ಕೊಂಜಿ ಏನ ಒಂಜಿ ಯೂಟ್ಯೂಬ್ ಚಾನಲ್ ಬರ್ಪುನಿ. ಸೊ ಅವು ಯೂಟ್ಯೂಬ್ ಚಾನಲ್ ಬನ್ನ ನಿಕ್ಲೊಟ್ಟಿಗೆಲ್ಲ ಶೇರ್ ಮಲ್ಪು ಸಾಂಗ್ ಬನ್ನಾಗ ತುಲೆತೆ ಮುಲ್ಪ ಶೂಟ್ ಮಂತೊಂದುಲ್ಲೇರು ದೇವಿನ ಪೋಷನ್ ಮಸ್ತ್ ಪೊರ್ಲಾದಿತ್ತೇರು ಅರ್ನ ಮೇಕಪ್ ಪೂರ ಬಾರಿ ಪೊರ್ಲು ಮಂತಿತ್ತೇರು. ಲಿಶು ಅಂತೂ ಐನು ತೂದು ಅಲೆಗೆ ಅವಲ ಬೋಡು ಉಂದುಲ ಬೋಡು ಪೂರಲ ಬೋಡು ಒರ್ತಿ ಪದ್ಯದಾರಿತ್ತೇರು ಒರ್ತಿ ಎಂಬೇರು ಡ್ಯಾನ್ಸ್ದಾರು ಅಂಚ ಅಂಚ ಪೂರೈತೆ ಎಂಚ ಒಂದು ಪೂರ ಪನೊಂದುಲ್ಲೇರು ಅಪ್ಪಗೇನು ಒಂಚೂರು ಚೂರು ವೀಡಿಯೋ ಮಲ್ತೆ ಬೊಕ್ಕ ಏನು ಜಾಸ್ತಿ ವೀಡಿಯೋ ಮಲ್ಪೆರ ಪೋಯಿಜಿ ಗೈಸ್ತಾಯ ಪಂಡ ಅಕ್ಲು ವೀಡಿಯೋ ಮಲ್ತೊಂದು ಪುನಃ ನಮ್ಮ ಪಂಡ ಶೂಟಿಂಗ್ ಮಲ್ಪುನ ವೀಡಿಯೋ ಮಲ್ಪುನ ಇರ್ದು ಕರೆಕ್ಟ್ ಅದು ಬನ್ನಾಗ ತೋಜಾವನೇ ಎಡ್ಡೆ ಅಂಚೈತೆ ನಮ್ಮ ಇಲ್ಲಾಗ ಪಿದಾಡಿಯ ಗೈಸ್ ಇತ್ತೆ ನಮ್ಮ ಭತ್ತ ಅಲ್ಪ ಒಂತೆರಾಪುಜಿ ದೊಂಬುಡು ಅಂಚ ನಮ್ಮ ಇಂಚಿ ಭತ್ತ ನಮ್ಮ ಮೇಡಮ್ಗೆ ಶೀತ ಅಲ್ಲತ್ನತಿ ಆರೆಗೆ ಶೀತ ಬರೋದು ಜೋಡೆ ಶೀತ ಅಂಚ ಮತ್ತೆ ಭತ್ತ ಅಕ್ಕ ಮಗ ಬಲೆಗೆ ಅಕ್ಕ ದಾದ ಬರೋದು ಈತೆರೋ ಊರ ಬೋಡವ ಅಂಚ ಅಪ್ಪ ಅಂಚತ್ತೆ ಭತ್ತ ನಮ್ಮ ಇಲ್ಲ ಪೋయింది ನಾನೈತೆ ನಾವು ಬೇ ತಂಗಿ ಬಾರ್ದು ಹೋಗ್ನಿಗೆ ಬಲ್ಪ ಅನ್ಪುನು ಬೇ ತಂಗಿ ಬಾರ್ದು ಅಮ್ಮ ನಮ್ಮ ಅಂದು ನಮ್ಮೈತೆ ಅನ್ನ ಛತ್ರ ಪೋನಿಲ್ಲ ನನ್ನ ಪಪ್ಪ ಅನ್ನ ಛತ್ರದಲ್ಲಿ ತೋಜುಗಳು ಚೆತ್ತಾಕ್ಲಿಗೆ 10 ಗಂಟೆ ಚಾ ಕೊರ್ರುಂಡು ಬೊಕ್ಕ ಪನಸ್ದಲ್ಲ ತಿತ್ತು ಚಾಗ ಅಲ್ಪ ಪಿರ ಹೊಡಿತೆ ಶೇಮಿಗೆ ಅಪ್ಪಂಪುರ ಮಲ್ಪಿರತ್ತೆ ಪರ್ದು ಶೇಮಿಗೆ ತೆತ್ತುಂಡ ಫ್ರೆಂಡ್ಸ್ ಪನ್ನಿಯಾನು. ಹಾಯ್ ಗೈಸ್ ಇದಾದ ಗೊತ್ತ ನಾನು ಮಸ್ತ್ ದಿನ ಬೊಕ್ಕ ಒಂಜಿ ಪೋಸ್ಟ್ ಪಾಡ್ದಿತ್ತೆ ಕಮ್ಯುನಿಟಿ ಪೋಸ್ಟ್ ಯಾನ್ Q&A ಮಲ್ಪೆ ನಿಕ್ಲದನ್ನ ಕ್ವಶನ್ ಇತ್ತನ ಕೇಳನೆ ಪಂದು. ಸೊ ಅಂಚ ಒಂಜಿ ಮಸ್ತ್ ಕ್ವಶನ್ ಬೈಜಿ ಒಂಜಿ 4 ಜನ ಒಂಜಿ ಕ್ವಶನ್ಗೆ ಎಂದಾರು. ಸೊ ಅಂಚ ಐಕೆ ಆನ್ಸರ್ ಮಲ್ಪಕ ಪಂದುಲ್ಲೆ ದಯಪಂಡ ನಾನು ಮಸ್ತ್ ಕ್ವಶನ್ ಕಾತನ ಇರ್ಲಕ್ಕೆ ಏನೊಂದಿಚ್ಚೇರು ಕ್ವಶನ್ಸ್ ಪೂರ ಅಂಚ ಕೇನ್ನಕ್ಲೆ ಗಂಡ ಮಲ್ ದಾದ Q&A ಮಲ್ಪೆ ಪಂದ ದಾಲ ಕ್ವಶನ್ ಪಾಡ್ದು ಜನ ನೆನ್ವರತಿ. ಸೊ ಅಂಚ ನಿಕ್ಲೆ ಪೂರ ಆನ್ಸರ್ ಮಂತೊಂದುಲ್ಲೆ ಫಸ್ಟ್ಗೆ ಅದು Q&A ಪನ್ನಾಗ ಮಸ್ತ್ ಕೆಲವರು ಕಮೆಂಟೆಡ್ ಕ್ವಶನ್ಗೆ ಏನೊಂದು ಇತ್ತಾರೆ ಬಟ್ ಏನು ಪೋಸ್ಟ್ ಪಾಡಿನ ಕ್ವಶನ್ ಇದು ನಿಂಗೆ ಕಡಿಮೆ. ಸೊ ಆನ್ಲೈನ್ ಆ ಕ್ವಶನ್ಗೆ ಆನ್ಸರ್ ಮಲ್ಪೊಡು ಪಂದುಲ್ಲೆ ಫಸ್ಟ್ಗೆ ದಿವ್ಯಶ್ರೀ ಪಂತೇರು ಟ್ರಾವೆಲಿಂಗ್ ವೀಡಿಯೋ ಮಲ್ಪಲೆ ಪಂದು ಪಂಡ ಟ್ರಾವೆಲಿಂಗ್ ಏನಂಚ ಪೋನಾಗ ಇತ್ತು ಮಲ್ಪದೆ ಯಾಕಂದ್ರೆ ಜಾಸ್ತಿ ಟ್ರಾವೆಲ್ ಪೂರ ಮಲ್ಪದೆ. ಸೊ ಟ್ರಾವೆಲ್ ಪೋನಾಗ ವೀಡಿಯೋ ಮಲ್ತನ ನಿಕ್ಲನೊಟ್ಟಿಗೆ ಆ್ಯಂಡ್ ಶೇರ್ ಮಲ್ಪೆ ಗೈಸ್ ಓಕೆನಾ. ಥ್ಯಾಂಕ್ ಯು ಸೋ ಮಚ್ ಈ ಕ್ವಶನ್ ಒಂಚಿ ಪನ್ನೆಗೆ ಅಂಚ. ನೆಕ್ಸ್ಟ್ ಸಾಜಿನ ಇಸ್ಮಾಯಿಲ್ ಪಂಪ್ನಾರ್ ಕೇಂದ್ರ ಯೂಟ್ಯೂಬ್ ಚಾನಲ್ ಮಾಡಲು ರೀಸನ್ ಪಂದು ಲಿಶು ಬತ್ತಲ್ತುಲೆ ಯೂಟ್ಯೂಬ್ ಚಾನಲ್ ಮನ್ಪೇರು ರೀಸನ್ ದಾದ ಪಂದು. ಥ್ಯಾಂಕ್ ಯು ಸೋ ಮಚ್ ಇನ್ನೊಂದು ಕ್ವಶನ್ಗೆ ಯೂಟ್ಯೂಬ್ ಚಾನಲ್ ಮನ್ಪೇರು ರೀಸನ್ ಈಚಿ ಏನು ಏನದ ಪಂಡ ಏನು ಡೆಲಿವರಿ ಟೈಮ್ ಉಡು ಏನು ಐಕೆ ದುಮ್ಮೆ ಜಾಬ್ ಪೋನಿತ್ತೆ ಏನು ಡೆಲಿವರಿ ಟೈಮ್ ಉಡು ಏನು ಯೂಟ್ಯೂಬ್ಸ್ ತೀರ ಜಾಸ್ತಿ ಸ್ಟಾರ್ಟ್ ಮಲ್ತೀನಿ. ಸೊ ಅಪ್ಪಾಗ ಹೆಂಗೆ ಗೊತ್ತೇಜನ್ ಯೂಟ್ಯೂಬ್ ನಮ್ಮಲ್ಲ ಮಲ್ಪೊಲಿ ಪಂದು ಬಟ್ ಏನಿಂಚ ತುದು ನೆಕ್ಸ್ಟ್ ಇಂಕ್ಲಾಂಡ್. ಸೊ ಎಲ್ಲ ಯೂಟ್ಯೂಬ್ ಮಲ್ಪೊಲಿ ಆತ ಇನ್ನೊಂಜಿ ರೂಟೀನ್ಸ್ ಆವಡು ಹೆಂಗೆ ಗೊತ್ತಿಪ್ಪನ ಕುಕಿಂಗ್ ಸೊ ಅಂಡ ಎಲ್ಲ ಶೇರ್ ಮಲ್ಪೊಲಿ ಆತ ಪಂದು. ಸೊ ಐಕ್ ಬೋಡದು ನಾನು ಯೂಟ್ಯೂಬ್ ಚಾನಲ್ನು ಸ್ಟಾರ್ಟ್ ಮಲ್ತೆ.
ನೆಕ್ಸ್ಟ್ ಉಷಾ ಕೇಂದ್ರ ನಿಮ್ಮ ಕರಿಮನೆ ಡಿಸೈನ್ ಯಾವುದೊಂದು ಏನ ಕರಿಮನೆ ಡಿಸೈನ್ ಮುಷ್ಟಿ ಕರಿಮನೆ ಪನ್ಪೇರು ఆయన అర్థం అంటే దియరాపుండు తొలిను ముష్టి ముష్టి చొప్పును ముష్టి ముష్టి ಲಿಶುಲ ಬರೋದಿಲ್ಲ ಅಂಚ ಮುಷ್ಟಿ ಕರಿಮನಿ ಪನ್ಪೇರು ಅಂಚ ಅಂಚ ರಮೇಶ್ ಪಿ ಕೆ ಪನ್ಪಾರು ಮೇರೆ ಕಮೆಂಟ್ ಹಿಡಿಕೆ ಎಂದಿತ್ತೀರು ನಿಕ್ಲಿನ ಜಾತಿಯು ನಿಕ್ಲಿನ ಯೂಟ್ಯೂಬ್ ಸ್ಯಾಲ್ರಿ ಎತ್ತು ಬಂದೆ ಥ್ಯಾಂಕ್ ಯು ಸೊ ಮಚ್ ಇರ್ನ ಕ್ವಶನ್ಗೆ ಅಂಚನೆ ಉಷಾ ಇರೆಗ್ಯುಲರ್ ಥ್ಯಾಂಕ್ ಯು ಸೊ ಮಚ್ ಕ್ವಶನ್ಗೆ ಈಗ ಸೊ ಎಂಕ್ಲ ಜಾತಿ ಬಿಲ್ಲವ ಅಂತ ಹೇಳ್ತಾರೆ ಪೂಜಾರಿ ಬಿಲ್ಲವಸ್ ಅವು ఒక యూట్యూబ్ శాలరీ ఏది పందుకి అన్నారు యూట్యూబ్ శాలరీ నల్ల బైచి ఐక్ ಕೆಲವು ಪ್ರೊಸೆಸ್ ಬರೋಂಡು ಯೂಟ್ಯೂಬ್ ಸ್ಯಾಲ್ರಿ ಬರ್ರೆ ಫಸ್ಟ್ಗೆ 1000 ಸಬ್ಸ್ಕ್ರೈಬರ್ಸ್ ಅವಡು ಅಂಚನೆ 4000 ಅವರು ವಾಚಿಂಗ್ ಅವರು ಅವಡು ಇನ್ನು 1000 ಸಬ್ಸ್ಕ್ರೈಬರ್ಸ್ ಆತಿರಲಿ ನಾನು ಒಂದು 4000 ಅವರ್ ವಾಚಿಂಗ್ ಅವರ್ ಎನ್ನ ಕಂಪ್ಲೀಟ್ ಆತುಜಿ ಸೊ ಅಂಚ ಐಕ್ ವೆಯ್ಟ್ ಮಂತಂದಲ್ಲೇ ವಾಚಿಂಗ್ ಅವರಿಗೆ ಸೊ ಅಂಚ ಬೊಕ್ಕ ಕೆಲವರ ಪಿಕ್ಕಿಗೆ ಸೂಪರ್ ಅಂದು ಪೂರ ಪಂದಿತ್ತಾರೆ ಆ ಪಿಕ್ಕಿಗೆ ಪಂತೀನಿ ಅಂದಿಪ್ಪು ನಿಕ್ಲೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಗೈಸ್ ಸೊ ಚಂದ್ರ ಚೆಪ್ಪಿನ ಅಡ್ಕ ಬೊಕ್ಕ ಪ್ರವೀಣ್ ಡಿಸೋರ್ಸ್ ಮಕ್ಕಳು ಎನ್ನ ಪಿಕ್ಕಿಗೆ ಸೂಪರ್ ಪಂದಿತ್ತಾರೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಸೊ ಅಂಚ ಈತೆ ಗೈಸ್ ನಿಕ್ಲ ಕ್ವಶನ್ ಈತನೇ ಈತೆ ಬೊಕ್ಕ ಮರುನಂಚು ಕಮೆಂಟ್ ಕೇಂದಿತ್ತೀರು ಇರು ಬಿಂದಿದಾನೆ ದೀಡು ಜರ್ ಬಂದು ಎಂಕ ಅಭ್ಯಾಸನೇ ಇಜ್ಜಿ ದೀಪ್ನ ಇನ್ನು ದೀತೆ ಅವು ಕೊಂದಿದಾದ ಗೊತ್ತನ ಕೆಲವರ ವೀಡಿಯೋಸ್ ತೋಜುಲ್ನ ಇಜ್ಜಿ ನಮ್ಮ ಬಿಂದಿ ದೀಡಿಯನ ಅಂಚ ಈತೆ ನಿಕ್ಲ ಕ್ವಶನ್ ಕೇನಿಗೆ ಪೂರಿರಿಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಎಂಕ ಮಸ್ತ್ ಖುಷಿ ಅಣ್ಣ ಅಂಚನೆ ನಾನು ನೆಕ್ಸ್ಟ್ ಏನು Q&A ಮಲ್ಪಡು ಬಂದುಲ್ಲೆ ಅಪ್ಪಾಗ ಮಸ್ತ್ ಕ್ವಶನ್ ಕೇಳುವರು ಬಂದಿನ್ನದೆ ಸೊ ಇಂಥ ವಿಡಿಯೋ ಐತೆ ಸೊ ಇಂಥ ವಿಡಿಯೋ ಇಷ್ಟ ಲೈಕ್ ಶೇರ್ ಕಮೆಂಟ್ ಮಾಡ್ತೀನಿ ಮರಪೊಳ್ಚಿ ಅಂಚನೆ ಫಸ್ಟ್ ಟೈಮ್ ನಮ್ಮ ವಿಡಿಯೋ ತೊಗೊಂಡಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮಾಡ್ಲಿ ಗೈಸ್ ನನ್ನ ವಾಚಿಂಗ್ ಅವರು ಬೇಗ ಕಂಪ್ಲೀಟ್ ಮಾಡ್ತಾರೆ ಪ್ಲೀಸ್ ಸಪೋರ್ಟ್ ಮಾಡ್ಲಿ ಥ್ಯಾಂಕ್ ಯು